ಕಜಿಪ್ ಮಂತೊಂತೆ ಗೈಸ್ ಗ್ಯಾಸ್ ಖಾಲಿ ಹಣ್ಣು ಮಾರ ಶೆಕ್ ನಾವು ಈತ ಬಾಗ ಖಾಲಿ ಹಾಕೊಂಡು ಬಂದು ಇಂಕ ಗೊತ್ತು ಜಾಂಡ್ ಗೊತ್ತಾಂಡೆ ಅಂಚನ್ ಕುಡಂಜಿ ಕನಪಾದಿ ಜಾಂಡ್ ಕೋರಿ ಬೇರೆ ದಿನ ಆತ್ರೆ ಇಂಕ ಮಂಡೇನೆ ಬಲ್ತೊಂದಿಜ್ಜಿ ಸಾವು. ಸೊ ಗೈಸ್ ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗏𝗪 ಸೊ ಇನ್ನು ನಾನು ಕುಡ್ಲಕ್ಕೆ പോകുന്നിಲ್ಲ ಎನ್ನ ಬ್ಲಾಗ್ ಇಡ್ತಿದ್ದಿ ಪರ್ ಜೀವಿತ ಬುಕ್ಕ ಚಶ್ಮಿನ ಅಕ್ಕಲ್ಲೇ ಇದ್ದೀರು ಕುಡ್ಲಕ್ಕೆ ಬಲೆ ಬಂದು ಅಂತೀರು ದಿಕ್ಲೆ ಬಂದಂದು ನಾನು ಶಂಪು ಒಂದಿಲ್ಲ. ಸೊ ರೆಡಿ ಆತ. ಸೊ ಈ ಥರ ಮುಲ್ತುರ್ದು ಕುಡ್ಲದ್ದು ಜ್ಯೋತಿ ಜೊತೆ ಅನ್ನಿಕ್ಲೆ ಮಿಸ್ ಜಂಪ ಇಲ್ಲರ್ದು ಪಿದಾರ್ದು ಬಸ್ ಸ್ಟ್ಯಾಂಡ್ಗೆ పోయినాక ಅಲ್ಲಿ ಒಂಚೂರು ಕ್ಲಿಪ್ ಕ್ಯಾಪ್ಚರ್ ಮಾಡ್ತೆ ಯಾನು ಬೊಕ್ಕ ಯಾನ್ పోతుంది ಜ್ಯೋತಿ ಡಿಪು ನಂಚಿನ ಕ್ರಸ್ಟ್ಗೆ ದಾಯ ಪೋಯಿನಿ ಪಂದ್ಪಂಡೆ ಏನಾರು ಅಡ್ಮಿಗೆ ದಿನಕ್ಕೆ ಕೇಕ್ ಕಟ್ಟಿಂಗೋಸ್ಕರ ನೆಲ್ಲ ಎತ್ತಿತ್ತಿರು ಅಂಚ ಕೇಕ್ ಮಸ್ತ್ ಶೋಕ್ ಇತ್ತಿನ ಗೈಸ್ ರಿಯಲಿ ಪನ್ನೋಡು ಪಂದಂಡ ಬ್ರೌನಿ ಪಾಯಿಂಟ್ ದಾಖಲು 15 ದಿನ ಕಿನ್ಯಾದ ಬೇಗ ಖಾಲಿ ಆಯ್ತು ಮಸ್ತ್ ಶೋಕ್ಲ ಇತ್ತಂಡು ಬೊಕ್ಕ ಏನಪ್ಪ ಅಂದ್ಪಂಡ ನಮ್ಮನ್ನ ಕ್ರಸ್ಟೆಲ್ಲ ಪ್ರಮೋಷನ್ ಬಂದತ್ತು ನಮ್ಮ ಲೈಕ್ ಸ್ಟೂಡೆಂಟ್ಸ್ನಕ್ಲೆ ಕಾಲೇಜ್ ಪೋಪುನಕ್ಲೆಗ್ ಮಾತ ಬಜೆಟ್ ಫ್ರೆಂಡ್ಲಿ ಕೆಫೆ ಪನ್ಪನೂರಿ ಬೊಕ್ಕದಾದ ಪಂದ್ಪಂಡ ಅಲ್ಪ ಒಂದು ಜಾತ ಫುಡ್ ಮಾತ ತಿಂಡ ಯಾನ್ ದಾಯ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರೊಂದಿಲ್ಲ ಪಂದ್ ಕೇಂಡ ಮಸ್ತ್ ನಾಯ್ಸ್ ಉಂಡು ಕೇನಕ್ಲೆಗ್ಲ ಕಿರಿಕಿರಿ ಆಪುಂಡು ಅಂಚಾದ್ಯಾನ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರೊಂದಿಲ್ಲ ಬೊಕ್ಕ ಏನಪ್ಪ ಅಂದ್ಪಂಡ ನೆಕ್ಸ್ಟ್ ಡೇ ನಿಕ್ಲೆನ ತಮ್ನೆಲ್ಡ್ ಮೂಲೊಂದು ಟಾಪಿಕ್ ಪಂತಲ್ಲಿ ವೀಡಿಯೋಡ್ ಕೊಡೊಂಚು ಟಾಪಿಕ್ ತೋಜೊಂದುಂಡು ಪಂದ್ ಆ್ಯಕ್ಚುಲಿ ನಾನು ದುಂಬಗ್ ಬರ್ಪುಂಡು ಆ ಸೀನ್ ತೂಲೆ ನಿಕ್ಲೆ ಇತ್ತೆ ಕಾಂಡದ ತೋರಿಸ್ಪೊಂದಿಲ್ಲ ಅ ಡೇ ಇನ್ ಮೈ ಲೈಫ್ ಪಂದೆ ಆ್ಯಕ್ಚುಲಿ ಪನ್ಪುಂಡ. ಸೊ ತೂಲೆ ಕಂಟಿನ್ಯೂ ಆದ ತೋಲೆ ಲಾಸ್ಟ್ ಮಟ್ಟ ತೋಲೆ ಮಿಸ್ ಮನ್ಪೊಡ್ಚಿ ಎನ್ನ ಒಂದು ಜಾತ ಡೊಂಬರಾಟಲ ಉಂಡು ನೆಟ್ಟೆ ಎಸ್ ನನ್ನ ಕಂಟಿನ್ಯೂ ತೊಗೊಂಡಿಪ್ಪಲೆ ಹಾಂ ಮುಲ್ಪ ಕೇಕ್ ಕಟ್ಟನಗ ರಿಯಾಕ್ಷನ್ ತೂಲೆ ಆ್ಯಕ್ಚುಲಿ ಇಂಕ ಓಲ ಕೇಕ್ ತನಗಿಂಚ ರಿಯಾಕ್ಷನ್ ಬರ್ಪುಜಿ ಇಂದು ಮಾತ್ರ ಮಸ್ತ್ ಶೋಕ್ ಇತ್ತು ಗೈಸ್. ಆ್ಯಕ್ಚುಲಿ ಮುರಂದಿಂಚ ಕೇಕ್ ಕಟ್ ಮಾಡಿ ತಿಂದು ಬುಡಿ ತಿಂದು ಬಟ್ ಫ್ಲೇವರ್ ಆಸಮ್ ಗೈಸ್ ಮಸ್ತ್ ಶೋಕ್ ಸ್ವೀಪ್ಗೆ ಸ್ಯಾಂಡ್ ಎಂಕ್ಲ ಮಿನಿ ಪಾರ್ಟಿ ಮುಗುಂಡು ಎಂಕ್ಲ ಬಾಕಿ ಕ್ರಸ್ಟ್ಗೆ ಸೊ ಕೇಕ್ ಅಂತಾರ ಬರ್ತಲ್ಲ ಕೇಕ್ ಕಟಿಂಗ್ ಮಾಡ್ದ ಥ್ಯಾಂಕ್ ಯು ಒಳ್ಳೆ ಥ್ಯಾಂಕ್ ಯು ವಿಡವೈದರಿ ಎಸ್ ಎಂಕಲ್ ಜ್ಯೋತಿರ್ದಿಂಕಿಲ್ ಕಂಕನಾಡಿ ಮುಟ ರಿಕ್ಷಾಡ್ ಪೋಯ ದಾಯಪಂಡ ಕಂಕನಾಡಿ ಬೈಪಾಸ್ ಖಾಲಿ ಬಸ್ ತಿಕ್ಕೊಂಡು NS ಬಸ್ ಎಂಗ್ಲಿ ತಿಕ್ಕಂಡು ಐ ಬುಕ್ಕ ಏನು ಕುತ್ತರ್ಗೆ ಬೋದು ಕೋರಿದ ತೊಂದರೆ ಇರ್ತಾನೆ ಇಂಕ ಆ್ಯಕ್ಚುಲಿ ಪಂಡು ಬಂದಾಂಡ ಕಿಲಕ್ಕೆ 140 ಪಂಡೇರು ಬಟ್ ಇಂಕ ಅವು ಮಾಸದ ತಿಂದದಾದ 270 ಸಮಥಿಂಗ್ ಆಂಡ್ ಇತ್ತ ಕೋರ್ದ ಅಂಗಡಿ ಹಿಡಿದು ಕೋರಿ ಮಾತಾದೆ ತುಂಡು ಅಂಗಡಿ ಸಾಮಾನು ಮಾತಾದೆ ತುಂಡು ಇಲ್ಲಡೆ ಪೋತ ಯಾನು ಪ್ರಿಪ್ರೇಷನ್ ಮಾತಾಡಿದ್ರೆ ಟನ್ ಇಲ್ಲಕ್ಕೆ ಬತ್ತಾಂಡು ಯಾಕಡೆ ರಿಕ್ಲೆ ತೋರಿಸ್ಪೈಲಕ್ಕನೆ ಕೋರಿ ಕನಕ ಬಂದು ಪೋಯಿನಿ ಆ್ಯಕ್ಚುಲಿ ನಮ್ಮ ಮೈಂಡ್ ಹಿಡಿದು ಅದೇ ತಂದುಕೊಂಡ ಕಲ್ಜ ಕಮ್ಮಿಗೆ ಇಟ್ಕೊಂಡತ್ತ ಸೊ ಕಲ್ಜ ಕನಕಪ್ಪ ಅಂದಿರ್ತಾನೆ ಬಟ್ ನಮಗೆ ಕಲ್ಜ ತಿನ್ಪುಜೆ ಅವು ಮಂತನ ಯಾನು ಹೊರತು ನೋಡಾಪುಂಡು ಅಂಚ ಬೊಕ್ಕ ಕೋರಿಗೆ ಏತು ಬಂದಿಕೊಂಡೆ ಕಿಲಕ್ಕೆ ನೂತ ನಲ್ಪ ಬಂದು ಬಂಡೇರು ಬೊಕ್ಕದನಾಗ ಫುಲ್ ಕೋರಿ ತೂಕ ಮಂತು ಬರ್ತದೆ 1 ಕಿಲ 150 ಗ್ರಾಮ್ ದಾನ ಇತ್ತಂಡು ಟೋಟಲ್ ಅದು 270 ರೂಪೀಸ್ ದಾನ ಆಂಡಿ ಇಂಕ್ ಆಯ್ತು ತರಕಾರಿ ಆತು ಬಂದಾನು ಹೊರಕ್ಕೆ ಮೀನಂಡಲ್ಲ ಅವು ನನ್ನ ನೆಕ್ಸ್ಟ್ ಕಮ್ಮಿ ಆಪುಂಡು ದಸರಾ ಟೈಮ್ ಮಾಡಿ ಮಾತ ಅಂಚೆ ಕೋರಿಕಂತ ಅಂಗಡಿ ತಾರೈಕೆ ಏನಕ ತಾರೈಜ್ ಸುಕ್ಕ ಮನ್ಪುಗ ಬನ್ನೆನ್ಯ ತಾರೈಜ್ ಅಂಗಡಿ ಲಾಸ್ಟ್ ದಾದ ಮನ್ಪುನು ಪುಳಿ ಮುಂಚಿ ಟೈಪ್ ದಲ ಮನ್ಪುಗ ದುಂಬೆ ಅನ್ ಪೊಪ್ಪೊಪ್ಪನಾಗ ಮನ್ತೊಂಡೆ ಕಾಯಿ ಮುಂಚು ಮಾತ ಜಾಸ್ತಿ ಪಾಡ್ದು ಶೋಕ ಉಂಟು ಅವೇನೆ ಮನ್ಪುಗ ಪನ್ನೆನ್ನದು ಮಾತ ಪೌಡ್ರ್ ಮಾತ ಪದೊಂದು ಬತ್ತೆ ಇಲ್ಲಕ್ಕೆ ಬತ್ತು ತೂನಾಗ ತಾರೈ ಉಂಡು ಒಂಜಿ ತಾರೈ ಉಂಡು ಎಡ್ದಾಯ್ಟು ನನ್ನ ಸುಕ್ಕನೆ ಮನ್ಪೋಡು ತೂವೋಡು ಪುಳಿ ಮುಂಚಿ ಮಂತನ ಎಲ್ಲೆಗ್ಲಾಪುಂಡು ಸುಕ್ಕ ಮಂತನ ಎಂಕ್ಲೆ ನಡೆದಾದ ಪಂಡ ದುಂಬುಡ್ದುಲ ಸುಕ್ಕ ಮಂತನ ಎತ್ತೆ ಬೆಚ್ಚ ಮನ್ಪುಲೆ ಮನದಾನಿ ಕಾಂಡನಾಗ ಪರಂಗುಂಡೆ ಕುಲ ಕೈ ಪಾಟು ಪನ್ಪಾದ ನಮ್ಮ ತುಳಿತ ನಿಟ್ಟು ಮನದಾನಿ ಕಾಂಡನಾಗ ಪರಂಗುಂಡೆ ಅವು ಹೆಂಚಿನ ಬೆಚ್ಚ ಮಂತ ಅಡಿಪೊತ್ತು ಪೋಂಡಲ್ಲ ಐಕೆ ಪುಳಿ ಮುಂಚಿ ಮನ್ಪುಗ ಬಂದಿತ್ತೆ ಡಿಸೈಡ್ ಮಂತ್ ಪುಡಿಯ ನಾನು ಮನ್ಪುನ ತೋಚುಪ್ಪ ಉಜ್ಜಿ ಮಾತಾಡ್ಲ ಗೊತ್ತು ಪುಳಿ ಮುಂಚೆ ಎಂಚ ಮನ್ಕೊಂಡು ಬೊಕ್ಕ ಯಾನ್ ಪೊಡಿಬಾರ್ದು ಮಂತಂದಲ್ಲಿ ಬಿಕಾಸ್ ಗಂಟೆ ಆಲ್ರೆಡಿ ಬತ್ತು 7 ಗಂಟೆ ಆಯ್ತಂಡು ಅಂಚ ಅದು ನನ್ನ ಯಾನ್ ಫುಲ್ ಕಿರಿಕಿರಿ ಆಪು ನಿಂಗೆ ಡಿ ಮನ್ಪುನ ಪ್ರಾಸೆಸ್ ತೋಚ್ಪಾರೆ ಸೊ ರಪ್ಪ ಅಡಿಗೆ ಅದು ಬೊಕ್ಕ ನಿಗ್ಲೆಗೆ ಅಂತ ತಿಕ್ಕುವೆ ಬೊಕ್ಕ ತೂಕ ಕಂಟಿನ್ಯೂ ಎಲ್ಲ ಮಂತೊಂದು ಪೋಣ ನಿಕ್ಲೆ ಗೊತ್ತಾಗ್ಬಿಡುತ್ತೆ ಕ್ಲಿಪ್ಸ್ ತೋಚ್ಪಾವೆ. ಸೊ ಹಿಯರ್ ಎನ್ನ ಫ್ಯಾಮಿಲಿ ಮಾಡ್ಕೊಂಡು ಇದು ಡ್ರೆಸ್ ಬರ್ತದೆ ಅಮೆಝಾನ್ದು ಕನಪಾದಿನ ಗೈಸ್ ಅಮೆಝಾನ್ ಬೊಕ್ಕ ಫ್ಲಿಪ್ಕಾರ್ಟ್ ಅವೈಲೇಬಲ್ ಉಂಡು ನೆತ್ತ ಲಿಂಕ್ ಆಫೀಸ್ ಓಪನ್ ಮತ್ತೆ ಶೋಪ್ ತೋಚುಂಡು ಇಂಚುಂಡು ಹೆಂಗೆ ಮಸ್ತ್ ಇಷ್ಟ ನೆಟ್ ಒಂಥರ ಗ್ಲೋಯಿ ತೋಚುಂಡು ಫೇಸ್ ಅಂಚ ಎಸ್ ಬೊಕ್ಕ ಇಂದು ಯಾನ್ ಕೈಟ್ ಪಾಡ್ದೆ ಬ್ಯಾಸ್ ಲೈಟ್
ಇಂದುಲ ಯಾನು ಫ್ಲಿಪ್ಕಾರ್ಟ್ ಕನಪದ ನೇತು 120 ರೂಪಾಯಿ ಕೊಡ್ತೀನಿ ಅನ್ನಕ್ಕೆ ಲಿಂಕ್ ಕೊಡ್ತಾನಪ್ಪ ಅಲ್ಲ ಏನು ಪ್ರಚಲಿತ ಲಿಂಕ್ ನಿಕ್ಲೆ ಕೊಡ್ತಾ ಗೊತ್ತಾನೆ ಕೆಲವರಿಗೆ ಆಸೆ ಕೊಡು ಬಂಗಾರದ ನಮ್ಮಂಚಿನ ಕ್ಲಿಕ್ ಮಾಡ್ರಿ ಎತ್ತುಜಿ ದಾರ ಒಂಥರ ಪೋಚು ಪಾಡೋಡಕ ಶೋ ಆಫ್ ಬಂದಿನ ಶೋ ಆಫ್ ಬಂದು ಖಾಲಿ ಕೈ ಶೋ ಹೋಗ್ತೋಜಿ ಬೊಕ್ಕ ಅಕ್ಕ ಕೊಡ್ತಾನ ವಾಚ್ ಬೆಲ್ಟ್ ಮಲ್ಲಾಪು ನಂಚ ಕಟ್ ಮನ್ಪಾರ ಕೊರ್ರು ನಂಚ ಅದು ಬಾರ್ದಿಜಿ ಅಂಚನ್ನು ಪಾಡೊಂದು ಕೊಯ್ನಿ ನಾನು ಎಸ್ ಓಕೆ ರಪ್ಪರಪ್ಪ ನಾನು ಫ್ರೆಶ್ ಅಪ್ ಆದು ಅಡಿಗೆ ಹಂಪುಗ ಸೊ ಈ ಕಡೆ ಪಂಡ್ರೆ ಮರ ತಗೊಂಡು ಅದು ಪಂಡ ಏಕಡೆ ನಾನು ಕೋರಿಕಂತ ಪಂದಿಕ್ಕಿಡ ಪಂಡತ ಸೊ ಕೋರಿಕನಂತ ಬೊಕ್ಕ ತಾರೆಕಂದ್ರೆ ಮತ್ತೆ ಅಂಗಡಿಗೆ ಪೋನಾಗ ಇದೆಲ್ಲ ಪಾರ್ಸೆಲ್ ಇತ್ತಂದ ಯಾನ್ ಇಲ್ಲಡಿ ಜಿಂಡ ಅಂಗಡಿ ಕೊಡ್ದು ಪೋಪೇರು ಪಾರ್ಸೆಲ್ ಸೊ ದಾದಾಂಡು ಬಂದು ಪಂಡೆ ಇಂಕ ಅಂಗಡಿ ಪಂಡಿರು ಪಾರ್ಸೆಲ್ ಬೈದು ನಿನ್ನ ಬಂದು ಪಂಡಿರು ಎನ್ನ ಪಾರ್ಸೆಲ್ ದಾದ ಬಂದಿಗೆ ಎಂಡೆ ಯಾಂದಲ್ಲಿ ಆರ್ಡ್ರ್ ಮಂದಿ ಸದ್ಯಾಗ ಯಾನು ಐಬ್ರೋ ಬ್ರಷ್ ಒಂಜ ಆರ್ಡ್ರ್ ಮಂದೆ ಅವು ಎಲ್ಲ ಬರ್ಪುನ ಒಂದು ತೋಸ್ಮಲೆ ಬಂದಾಗ ಮಲ್ಲ ಉಂಡು ಯಾಂದಲ್ಲಿ ಡ್ರೆಸ್ದಲ್ಲಿ ಆರ್ಡ್ರ್ ಮಂಜದ ಬಂದು ದದುಂಡೆ ಬೊಕ್ಕಲ್ಲ ಪುದರ್ ಎಣ್ಣನೆ ಉಂಡು ಅಡ್ರೆಸ್ ಎಣ್ಣನೆ ಉಂಡು ಬೊಕ್ಕ ಹಿಂಗೆ ಗೊತ್ತಾಂಡು ಮುರಣಿ ಇಂಕೊಂಜಿ ಚಪ್ಪಲ್ಲ ಹೋಸ್ಟಿಂಗ್ ಪಾಡ್ರೆ ಅಂಚನೆ ಜುಮ್ಕಿಲ್ ಒಂಜಿ ಕೊಡ್ತಾರೆ ಆಶಕ್ಕ ಬಂದಿತ್ತೆ ಕುಲಾಯ್ದ ಬಂದು ನಾರ್ನ ಬಾಲ್ಯದ ಬಡ್ಡೆದ ಹೋಸ್ಟಿಂಗ್ ಎಂಕೆ ಕೊಡ್ದಿತ್ತಾರೆ ಆ ವಿಡಿಯೋ ನಮ್ಮ ಯೂಟ್ಯೂಬ್ ಚಾನಲ್ ಉಂಡು 6 ಕಡಪುರದನ ಡ್ರೆಸ್ ಇಟ ಪನಂದೆ ಅವಲ್ಲ ತೋಚ್ಪಾನಿಕ್ಲಿಗೆ ವೇರ್ ಮನ್ ತೋಚ್ಪಾವ ಡ್ರೆಸ್ ಯಾನು ಎಂಕು ಶಾಕ್ ದಾದಂದು ಅವಸ್ಥೆ ಆಲ್ರೆಡಿ ಕಡಪುಡ್ದ್ರು ಕೂಡ ಕಡಪುಡ್ದು ಬೇಪಣ ಎನ್ನ ಅಡ್ರೆಸ್ ಎರಡಲ್ಲ ಇಜ್ಜಿ ಸಬ್ಸ್ಕ್ರೈಬರ್ನ ಕಳ್ಳ ಬಂದು ಏನು ಇರೆಗ್ಲ ಕೊಡ್ತು ಜನ ಪ್ರಾಪರ್ ಅಡ್ರೆಸ್ ಡೆಲಿವರಿ ಬರ್ಪುನ ಇದು ಶಾಕಿಂಗ್ ಒಕ್ಕಡೆ ಕೇಂದ್ರ ಇರ್ನ ಅಧಿಕ ಪ್ರಸಂಗ ಬೇಲಾತಿನಿ ಬಂದು ಕೇಂಡೈಕ್ ಅಂದಸೇಸಿ ಹಂಗೆ ಕಡಪುಡ್ನಿ ಬಂದು ಬಂದಿರು ಅವು ದಾದನ ಮೂಕ್ಯಾರಿಗೆ ಎನ್ನ ಮಿತ್ತು ಸ್ವಂತ ಮಿಗ್ದಿಲಕ ತೂಪೇರಾರು ಖುಷಿಯಾಣ ಇಂಕ್ ಈತೊಂಜಿ ದಾದ ಬಂದ್ಪುನು ಆತ ಪ್ರೀತಿ ದೀತಿರತ 6 ಬಂದು ಮಾತ್ರ ಆತು ಮುರಣ್ಣ ಕೆಲವರ ನೇಮ್ ಮೆನ್ಷನ್ ಮಾಡ್ಲಕ್ಕೆ ಇಜ್ಜಿ ಒಂಜಿ ಆಂಟಿ ಹಿಂಗೆ ಕೇಟ್ರಿಂಗ್ ಹಿಡ್ತಿಕ್ಕಿರ್ತೀರ ಅಲ್ಪದೊಂಜಿ ಆಂಟಿ ಹಿಂಗೆ ಹೆಲ್ಪ್ ಮಾಡಿರು ಬರ್ಡೇ ಗಿಫ್ಟ್ ಬಂದು ಕೊಡ್ತೀರ ಆಯ್ ಬೊಕ್ಕ ಕುಡೊಂಜಿ ಅಕ್ಕೊಲ್ಲಿರು ರೀನಾ ಬಂದು ಹಿಂಗೆ ಗಿಫ್ಟ್ ಕೊಡ್ತೀರು ಬರ್ಡೇದ ಲೆಕ್ಕಡ್ ಕೆಲವರು ಮೆಸೇಜ್ ಬಂದಿರು ಬಟ್ ಯಾರು ಕೆಲವರಿಗೂ ಹಿಂಗೆ ಯೂಟ್ಯೂಬ್ ಸಪೋರ್ಟ್ ಮಂತ್ಲಿ ಬಂದಲ್ಲ ಮೆಸೇಜ್ ಬಂತೇನೆ ಸೊ ಅಂಚ ಈತನಿಕ್ಲಿಗೆ ಒಂದು ಡ್ರೆಸ್ ತೋರಿಸ್ಪ ವೇರ್ ಮಂತ್ ಒಂದು ನಿಮಿಷ ಸೊ ತೂಲೆ ಒಂದು ಡ್ರೆಸ್ ಆ್ಯಕ್ಚುಲಿ ಮಸ್ತ್ ಮಲ್ಲ ಉಂಡು ಅಕ್ಕಾಗಲ್ಲ ತೆಲ್ಪೆರ ಬತ್ತಿಪ್ಪು ಆ್ಯಕ್ಚುಲಿ ಎನ್ನ ಸೈಜ್ ಬರ್ತದ ಲಾರ್ಜ್ ಇತ್ತನು ಬೊಕ್ಕಿತ್ತು ಒಂಚೂರು ಸಪುರತ್ತು ಸಾರಿ ಚೂರು ತೋರಾದ ಎಕ್ಸೆಲ್ ಆತು ಅರ್ಡ ಮೂರನೇ ಇಂಡಿಗೆ ಏನಾಗ ಬಂತೇನೆ ಸೈಜ್ ಎಕ್ಸೆಲ್ ಬಂದಿಂದು ಒಂದು ಎಂಚಿನ ಗೊತ್ತಾ ತೂಲಿಗೆ ಒಂದು ಫ್ರಬ್ಬಲ್ ಎಕ್ಸೆಲ್ ಅದು ತದದು ಮಿನಿಮಮ್ ಇದು ಸಪುರ ಮನ್ಪೊಂಡನ ಬಟ್ ಡ್ರೆಸ್ ಶೋಕುಂಡು ಮಸ್ತ್ ತೂಲಿ ಫುಲ್ ನೆಕ್ ಪ್ಯಾಂಟ್ಲು ಉಂಡು ಬ್ಲ್ಯಾಕ್ ಕಲರ್ದ ಮುಂಚ ನಾನೊಂದು ನನ್ನ ಸರಿ ಮನ್ಪೋಡು ಮತ್ತು ಗೆರೆ ಉಂಡು ನನ್ನ ಸರಿ ಮನ್ಪೋಡು ಥ್ಯಾಂಕ್ ಯು ಆಶಕ್ಕ ಎಸ್ ನನ್ನ ಅಟಿಲಾವುಡ್ ನನ್ನ ಅಟಿಲಾವುಡ್ ಗೈಸ್ ನನ್ನ ಅಟಿಲಾದ ತಿಕ್ಕುವೇನು ಕೋರಿಲೆತ್ತೊಂದು ಬೇಗ ಅಟಿಲೋರ ಮನ್ಪು ಬಂದು ಓಟದ ನುಪ್ಪಿತ್ತನ್ ಗೈಸ್ ಅಂಚ ಅವು ಒಂಚೂರು ತಿಳಿ ಕಮ್ಮಿನ ಬರೋಂತುಂಡು ಅಣ್ಣ ದಕ್ಕೆರ ಹಾಕುಜಿ ಅನ್ನು ಚೂರಡ್ಡೋಡ ಜಾಸ್ತಿ ಅರಿಪಾಡ್ದಿತ್ತೆ ಅಂಚ ಅವೇನಿತ್ತೆ 2-3 ಸರಿ ಅರ್ಕಂದಿತ್ತು ಕೂಡ ಬೆಯ್ಯರದಿಯೇ ನನ್ನತ್ತೆ ಕೋರಿ ಮುಲ್ಪ ಉಂಡು ನನ್ನತ್ತೇನು ರಪ್ಪ ಅವರ ವಾಶ್ ಮಾಡಿದ್ದು ಒಕ್ಕದಿ ಕೊಯ್ಲಿಗಿತ್ತೆ ಇತ್ತ ಚಿಕನ್ ಏತುಂಡು ಬಂದಿಕ್ಕಲ್ತು ಯಾರತಾ 1 kg ಚಿಕನ್ ಬಚ್ಚುನ್ ಮಾರೆ ಎಂಕ್ಲೆಲ್ಲಾಡು ಆಲ್ಮೋಸ್ಟ್ ಏತ್ ನೇಮದಾನಿ ಲಾಸ್ಟ್ ಅಲ್ಲಿ ನಾನು ಚಿಕನ್ ಮಂದಿನ ಇಲ್ಲಾಡ ಚಿಕನೇ ಮನ್ಪ ದಾಯಪಣ್ಣ ಕೇಟ್ರಿಂಗ್ ಇಪ್ಪು ಹೆಂಗೆ ನಿಕ್ಲೆ ಗೊತ್ತಿಪ್ಪ ಕೇಟ್ರಿಂಗ್ ಪೋಪೆ ಸೊ ಕೇಟ್ರಿಂಗ್ ಪುಂಡು ಅಲ್ಪ ಇಂಗ್ಲ ದಾನಿ ಇಲ್ಲದತ್ತ ಆರು ಓದಿನ ಕಾಜಿ ಬಂದು ಕೊರ್ಪೇರು ಗೊತ್ತಾರೆ ಚಿಕನ್ ಮಾತ್ರ ಇತ್ತಂಡ ಅಂಚ ಅದು ಇಲ್ಲಾಡಿ ಏನು ಮನ್ಪು ಎಂತ ಅಲ್ಪ ಕೊರ್ಪೇರು ಅದು ಇಂಗ್ಲೆ 2 ಜನಕ್ಕೆ ಇಂಗ್ಲೆ 2 ಜನಕ್ಕೆ ಬೊಕ್ಕ ಜಾಸ್ತಿ ಇಂಗ್ಲೆ ಒಂಚೂರು ಯಾವ್ದು 2 ಜನಕ್ಕೆ ಅಂಚ ಇನಿ ಏನು ಬಡ್ಡೆಗ್ಲ ಮಂತಿಜ್ಜಂಡತೆ ಬೊಕ್ಕ ಕೋಡೆನ ದೊಡ್ಡ ತೀರ್ದು 5 ವರ್ಷ ಅಂಡ್ ಐಕ್ಲ ಮಂತಿಜ್ಜನ್ ನಾನು ನೆಕ್ಸ್ಟ್ ಮಂತ್ 13 ಬಗ್ಗೆ ನನ್ನ ಪಪ್ಪ ತೀರ್ದು 2 ವರ್ಷ ಆಪು ನಾನು ಒಂಚೂರು ಮಂತ್ ಬಲಸುನ ಕ್ರಮ ಮನ್ಪೋಯಾನು ಪಪ್ಪ ಮನೆಗೆ ಮನ್ಪೋಯಾನು ಸೊ ಅಂಚ ಇನ್ನೊಂದು ಚಿಕನ್ ದಾಯಕಂತೀನಿ ಬನ್ನಿ ಆಸೆ ಅಂಡು ಮಸ್ತ್ ಸಮಯ ಅನ್ನದ ಮನ್ಪಂದೆ ಬಂದು ನಂಚು ಒಂಜಿ ಮನ್ಪುಗ ಬಂದಂದು ಹೋಟೆಲ್ ಹಿಡ್ದು ನಮ್ಮ ಕನಪುನ ಆ ಕಾಸು ಇಲ್ಲಡಿಕಂತದ್ದು 2 ದಿನ ತಿನ್ನೋದು ಇಂಕ್ಲೆಗ್ ಅಂಚ ಈ ಥರ ಅಪ್ಪರಪ್ಪ ಯಾನ ಪುಳಿ ಮುಂಚಿ ಮನ್ಪುನ ಇಂಕ್ಲ ಸ್ಟೈಲ್ ನಾನು ಜಡ್ಜ್ ಮನ್ಪುಡ್ಚಿ ಒಂಚೂರು ತೋಚ್ಪನಿಕ್ಲೆ ಅಂಚ ತಿಂಚ ಪಂದು 50 ರೂಪಾಯಿ ನೋಡ್ಚಿ ಹೆಂಗೆ ಏತು ಗೊತ್ತು ನಾತಿ ಅನ್ ಮನ್ಪುನು ಬೊಕ್ಕ ಪೊಡಿ ಪಾರ್ದೆ ಮನ್ಪುನು ಬಟ್ ಒಂಚೂರು ಡಿಫ್ರೆಂಟ್ ಸ್ಟೈಲ್ ಅದು ಮನ್ಪುನು 11 ಮಾತ ಪಾರ್ದು ಬಲಿ ಮನ್ಪುಗ ರಪ್ಪರಪ್ಪ ಆನಿಯನ್ ಮಾತ ಕಟ್ ಮನ್ಪುಗ ಇತ್ತವು ನುಪ್ಪು ಬೇಯೊಂದುಂಡು ನುಪ್ಪು ಬೇಯ್ದಾದ ಬೊಕ್ಕ ಚಿಕನ್ ಬೇಯರದಿಕ್ಕ ಆನಿಯನ್ ಮಾತ ರಪ್ಪ ಫ್ರೈ ಮತ್ತು ಬೊಕ್ಕ ಬೇಯರದಿಕ್ಕ ಮುಲ್ಪೆಯನ್ನು ಒಂಜ ಆಚಿ ಕಾಯಿ ಮುಂಚಿದ ತೊಂದೆ ಮಲ ಮಲ್ಲ ಕಾಯಿ ಮುಂಚಿ ಉಂಡೆ ಎಲ್ಲಿ ಅಂಡ ಚೂರು ಜಾಸ್ತಿ ಇದೆ ತೊಂದೆ ಆ್ಯಕ್ಚುಲಿ ನಿಕ್ಲಿ ಮನ್ಪೊಂಡ ಮಾತ್ರ ಒಂದು ಎನ್ನ ಸ್ಟೈಲ್ ಅಂತ ತೋಚ್ಪೋನು ಸೊ ಆಜಿ ಕಾಯಿ ಮುಂಚಿಯನ್ನು ಮುಲ್ಪದ ತೊಂದೆ
ಬೊಕ ಮೂಜಿ ನೀರುಳ್ಳಿ ದೆತ್ತೊಂದೆ ಯಾನ್ ನೆಗ್ಲಿಗೆ ಏತ್ ಬೂಡ ಆದಿತ್ತು ಯಾ ಮಲ್ಲ ಮಲ್ಲ ನೀರುಳ್ಳಿ ಮೂಜಿ ದೆತ್ತೊಂದೆ ನೆಗ್ಲಿ ರಡ್ಡೆ ಜನಕತೆ ಐಕ್ ಮೂಜಿ ದೆತ್ತೊಂದೆ ಯಾನ್ ರಡ್ಡೆ ಟೊಮೆಟೊ ಪಾಡುವ ಯಾನ್ ಟೊಮೆಟೊ ದಾಯಿ ರಡ್ಡೆ ಪಾಡೊಂದುಲ್ಲೆ ಪಂದ್ ಪಂಡ ಯಾನ್ ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ಐಕೋಸ್ಕರ ಜಾಸ್ತಿ ಪುಳಿ ಬೊರ್ಚಿ ಪಂದ್ ರಡ್ಡೆ ಟೊಮೆಟೊ ಪಾಡೊಂದುಲ್ಲೆ ಆ್ಯಕ್ಚುಲಿ ಮಲ್ಲ ಮಲ್ಲ ಉಂಡು ರಡ್ಡೆ ಸೈಜ್ಡ್ ಸೊ ಒಂದು ರಡ್ಡೆ ಟೊಮೆಟೊ ಎರಡು ಪಂದ್ ಲೆಕ್ಕನೆ ಒಂಜಿ ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ಓಕೆ ಯಾನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಯೂಸ್ ಮಂತೊಂದುಲ್ಲೆ ಯಾನ್ ಐತ ಕೋಸ್ ಯೂಸ್ ಮಂತೊಂದಿಜ್ಜಿ ಪೇಸ್ಟ್ ಯೂಸ್ ಮಂತೊಂದುಲ್ಲೆ ನೀನು ಯೂಸ್ ಮನ್ಪುನಂಚಿನ ಪೊಡಿ ಬತ್ತದ ಬೋಂದ ಒವ್ವೆ ಪ್ರಮೋಷನ್ ಅತ್ ಗೈಸ್ ಯಾನ್ ಅಂಗಡಿ ಡೋ ತಿಕ್ಕನವೇನು ಪತ್ತೊಂದು ಬತ್ತೆ ಚಿಕನ್ ಪುಳಿ ಮುಂಚಿ ಮಸಾಲ ಪಂದುಂಡು ಇಂದೇನು ಯೂಸ್ ಮಂತೊಂದುಲ್ಲೆ ಯಾನ್ ಆಂಡ ತಾರ ಯಾನ್ ಪಾಡೊಂದಿಜ್ಜಿ ಆಯ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೇಸೊಪ್ಪು ಮಾತ ಉಂಡು ಕಾಯಿ ಮುಂಚಿ ಇಂಚ ಉದ್ದ ಚಾಪ್ ಮನ್ಪೊಡು ಉದ್ದು ಸ್ಲೈಸ್ ಮನ್ಪೊಡು ಚಾಪ್ ಬತ್ತೆ ಸ್ಲೈಸ್ ಮನ್ಪೊಡು ಬೊಕ್ಕ ಟೊಮೆಟೊ ನೀರುಳ್ಳಿ ಇಂಚ ಚಾಪ್ ಮಂದೆ ನನ್ನ ಬಲಿ ಇಂದೇನು ಎಣ್ಣೆ ಬುಡ್ಕ ಕೋರಿನ ನಿಕ್ಕ ಬಂದು ಬೇಯರ್ದಿಕ್ಕ ಕಜಿಪ್ ಮಂತೊಂತೆ ಗೈಸ್ ಗ್ಯಾಸ್ ಖಾಲಿ ಆಂಡು ಮಾರ ಶಕ್ ನಾವು ಈತ ಬೇಗ ಖಾಲಿ ಆಪುಂಡು ಬಂದು ಇಂಕ ಗೊತ್ತು ಜಾಂಡ್ ಗೊತ್ತಾಂಡೆ ಅಂಚನ್ ಕುಡಂಚಿ ಕನಪಾದಿ ಜಾಂಡ್ ಕೋರಿ ಬೇರೆ ದಿನ ಆತ್ರೆ ಇಂಕ ಮಂಡೇನೆ ಬಲ್ತೊಲಿಜ್ಜಿ ಸಾವು ಎಂಕ್ ದಾಯಿ ಇಂಚ ಆಪುಂಡು ಬಂದು ಅರ್ಥ ಪೂಜಿ ಮಾರೆ ಇತ್ತೆ ಫೂಡ್ ಆಣಲ್ಲ ಮಲ್ಲೆಜ್ಜಿ ನುಪ್ಪು ಬೇಯ್ಪಾದ ನುಪ್ಪು ಬೇಯ್ದು ನುಪ್ಪು ಬೇಯ್ತಾಂಡೆ ಎಂಚಾಂಡ್ಲ ಅಡ್ಜಸ್ಟ್ ಆಂಪುರಿ ಕೋರಿ ಬೇರೆ ದಿನದ ಅಟ್ಲೀಸ್ಟ್ ಅರ್ಧ ಆಣಲ್ಲ ಬೇಯ್ದು ನಮ್ಮ ಟೆನ್ಷನ್ ಇಜ್ಜಾಂಡ್ ಖಾಲಿ ಗ್ಯಾಸ್ ಮಂಡೆ ಬಲಿ ಪೂಜಿ ದಾದ ಮನ್ಪುಂಡು ಬಂದು ಇತ್ತ ಆ ಶಾಪಲ್ಲಿ ಓಪನ್ ಪೂಜಿ ಗ್ಯಾಸ್ ಕನಕ ಬಂದು ಪಂಡ ಇಂಕಲ ಗ್ಯಾಸ್ ಖಾಲಿ ಆಂಡ್ ಗೈಸ್ ಸೊ ಸೀದಾ ಇತ್ತ ತಿರ್ತಿಲ್ಲ ಅಕ್ಕಲ್ಲಿ ಎತ್ತೀರ ಅಕ್ಕ ಪಂಡಿರ ಮುಲ್ಪ ಬತ್ತು ಮನ್ಪು ಬಂಡೇರು ಇವನ್ ರಡ್ಡ ಅಂಡ ಇತ್ತದಲ್ಲ ಇಂಕ್ ಮಂಡೆಗೆ ಪೂಜಿ ಗ್ಯಾಸ್ ಆರ್ಡರ್ ಮಾಡ್ತಾರೆ ಅದುವೇ ಪ್ರಾಬ್ಲಮ್ ಆಪುನು ಇತ್ತ ಪುಣ್ಯಡ್ ಕೋರಿ ದಕ್ಕೋಡು ಹಾಕೊಂಡು ಬಂದು ಎಣ್ಣೆ ನಾತ ಕಾಸು ಕೊಡ್ದು ಪುಣ್ಯಡ ಅಕ್ಕ ತಿರ್ತು ಬಲ ಮೂಲ ಮನ್ಪು ಬಂದು ಬಂದಿರ್ದೆ ನಾನು ಎಲ್ಲ ಇತ್ತೇನೆ ಆರ್ಡರ್ ಮಾಡ್ಕೊಡು ಎಲ್ಲ ಬತ್ತನ ಬರ್ಪುನ್ ಗ್ಯಾಸ್ ನಾನು ಎಲ್ಲ ಹೋಟೆಲ್ಲ ಫುಡ್ಡೆ ಗತಿಯ ಅಂತ ಮರಲೊತ್ತಿಲ್ಲ ಹಾಕು ತಿಳಗೈಸ್ ಕಜಿಪಾಂಡು ಫೈನಲಿ ಎಂಚೆಲ್ಲ ನರಕ ಬತ್ತದೊಂಜಿ ಕಜಿಪಾಂಡು ಇನಿ ಕೋರಿನ ದಕ್ಕುನ ಪರಿಸ್ಥಿತಿ ಇತ್ತಂಡು ಈಗ ಗ್ಯಾಸ್ ಒಂಜಿ ಖಾಲಿ ಅದು ಬರಿ ಬಂಗಾಂಡು ಎಂಚೆಲ್ಲ ಒಂಜಿ ಕಜಿಪ್ ಮಂತು ಬತ್ತೆ ಗೈಸ್ ನಾನು ಸತ್ಯ ಕಂತಿನ ಕೋರಿನ ದಕ್ಕೋಡಾಕೊಂಡು ಬಂದಿದ್ದೆ ಅಪ್ಪ ನಮ್ಮಲ್ಲಿ ಫ್ರಿಜ್ಜಲ್ಲಿ ಇಜ್ಜಾಯ್ತಾ ಅಂಚ ದಕ್ಕೋಡಾಕೊಂಡು ಬಂದಿನಿ ಪುಣ್ಯಡ ರಕ್ಕಲ್ಲಿ ತಿನ್ನಡಾಂಡು ಇಡೇ ಬತ್ತು ಮನ್ಪು ಬಂದು ಬಂದಿಟ್ಟು ಮಂತದ್ದು ನುಪ್ಪು ಒಂಜಿ ಬೇಯ್ದುಂಡು ಟೆನ್ಷನ್ ಇದು ನಮ್ಮಲ್ಲಿ ಒಂಜಿ ಇಲ್ಲಕ್ಕೆ ಹೋದು ಅಂಚ ಉಪದ್ರ ಕೊಟ್ಟು ತಪ್ಪತ್ತಾ ಮಲ್ಲೇಜಿ ಪಾಪ ಲಿತ್ತಿನಿಡಾಂಡಾರು ಕಜಿಪಾಂಡು ಗೈಸ್ ನಾನು ಇಂಕು ಮಂಡೇಡಿ ಆಲತ್ ನಾನು ರೀಚಾರ್ಜ್ ಮಾಡ್ತದೆ ದೊಡ್ಡನ ಸಿಮ್ ಹುಡುಪುನು ಗ್ಯಾಸ್ ಬುಕ್ ಮಾಡ್ಪುನ ದೊಡ್ಡನ ಸಿಮ್ಗೆ ರೀಚಾರ್ಜ್ ಮಾಡ್ತದೆ ದಯಬೇಕು ನಾನು ಗ್ಯಾಸ್ ಆರ್ಡರ್ ಅಂಪೋಡು ನಾನು ಹೇಳಿದ ವ್ಲಾಗಡ್ ತಿಕ್ಕಗ ಈತ ವ್ಲಾಗಡ್ ಖುಷಿಲು ಉಂಟು ಗೋಲ್ಮಾಲು ಮಂಡೇಡಿ ಹಾಲತ್ತಿನೆಲ್ಲ ಉಂಟು ಸೊ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಗಿತ್ತಂಡ ಲೈಕ್ ಮಂತ್ಲಿ ಸಾರಿ ರೆಸಿಪಿ ತೋರಿಸ್ಬೇಡ ಐಜಿ ಕೈಟ ಕಾಡ ಮಂತೊಂದು ಬರ್ತೀನಿ ನಾನು ಕಜಿಪುನು ಸೊ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ತಿಕ್ಕ ನಾನು ಎಲ್ಲದ ವ್ಲಾಗಡ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಎಲ್ಲದ ವ್ಲಾಗಡ್ ಮೀಶೋದ ಕೆಲವೊಂದು ಪ್ರಾಡಕ್ಟ್ ಏನಿಲ್ಲ ತೋರಿಸ್ಕೊಂಡಿಲ್ಲ ಸೀರೆ ಚಪ್ಪಲ್ ಅಂಚಿನ ಡ್ರೆಸ್ ಕೆಲವು ಮಾತುಂಡು ಕಮ್ಮಿಗೆ ತಿಕ್ಕೊಂಡು ಅಂಚಿದ ಬಣ್ಣ ಮೀಶೋಡು ಸೇಲ್ ಆಗೊಂದುಂಡು ಆಫರ್ ಆಗೊಂದುಂಡು ಸೊ ಎಲ್ಲದ ವ್ಲಾಗಡ್ ನಮ್ಮ ತಿಕ್ಕ ಮಿಸ್ ಮಾಡ್ಕೊಡ್ಸಿ